ಮಾತೆರ್ಲ ನಮಸ್ಕಾರ, welcome back to my YouTube channel. So ಮಾತೆರ್ಲ ಎಂಚೆಲ್ಲರ್ ಯಾನ್ ಸೌಖ್ಯ ಅಲ್ಲ ಕೆಲಂಜಿ ಇದು ಕೆಲಂಜಿ ಡಿಸ್ಟರ್ಬ್ ಮಲ್ತೊಂದುಂಡು ಗೈಸ್. ಸೊ ಸಾರಿ ಉಪದ್ರ ಮಲ್ತೊಂದುಂಡು ದಾಲ ಮಲ್ಪುಲಕ ಇಜ್ಜಿ ಅವು ಏತೊಂದು ಮಲ್ತನಲ್ಲ ಬರೋಂದುಂಡು. ಸೊ ಪಡವು ಮಾತೆರ್ಲ ಎಂಚೆಲ್ಲರ್ ಯಾನಂತೂ ಸೌಖ್ಯ ಸೂಪರ್. ನಿಕುಲ ಎನ್ನುವರು ಮುಲ್ದಾನಿ ಈ ಹೆಸರು ಉಲ್ಲಲು. ಸೊ ಯಾನ್ ಎಪ್ಪತ್ತುಂಡಲ ಒಂಜಿ ವ್ಲಾಗ್ ಮಲ್ತೊಂದಿತ್ತೆ ಪಂಡ ಫ್ಯಾಮಿಲಿ ಫಂಕ್ಷನ್ ಬೊಕ್ಕ ಉಡೆಂಡಲ ಪೋಂಡ ವ್ಲಾಗ್ ಮಲ್ತೊಂದಿತ್ತೆ. ಅಂಚನೆ ಯಾನ್ ಒಂಜಿ ಡಿಸೈಡ್ ಮಲ್ತೆ ಬೊಕ್ಕ ಎಂಕ್ ಕಮೆಂಟ್ಸ್ ಎಲ್ಲ ಬತ್ತುಡು ಒಂಜಿ ಚಾಲೆಂಜಿಂಗ್ ವ್ಲಾಗ್ ಮಲ್ಪುಲೆ ಪಂದ್. ಅಂಚ ಚಾಲೆಂಜಿಂಗ್ ವ್ಲಾಗ್ ಮಲ್ಪೆರೆ ಪಿದರ್ದೆ. ಸೊ ಈ ಚಾಲೆಂಜಿಂಗ್ ವ್ಲಾಗ್ ಪಂಡ ನೋ ಮಿರರ್ ಮೇಕಪ್ ಚಾಲೆಂಜ್ ಪಂದ್. ದಾಲ ಎನ್ನ ಮೋನೆಡ್ ಮೇಕಪ್ ದಾಲ ಇಜ್ಜಿ, ಇಂದೆನ ನ್ಯಾಚುರಲ್ ಪಂಡ ನೋ ಮಿರರ್ ಪಂಡ ಇತ್ತೆ ಎನ್ನ ಕೈತಲ್ ಓಲ ಮಿರರ್ ಇಜ್ಜಿ, ಕನ್ನಡಿ ಇಜ್ಜಿ, ದಾಲ ಇಜ್ಜಿ. ಕ್ಯಾಮರಾ ಅಲ್ಲ ಒಂದು ಬ್ಯಾಕ್ ಕ್ಯಾಮರಾ, ಫ್ರಂಟ್ ಕ್ಯಾಮರಾ ಅತ್ತು ಬ್ಯಾಕ್ ಕ್ಯಾಮರಾ. ಈ ಬ್ಯಾಕ್ ಕ್ಯಾಮರಾ ದೇವರನೆ ಮಸ್ತ್ ಎಂಚಿನ ಪನ್ಪಿನಿಕ್ ಕುಸ್ತಿ ಮಾತ ಮಲ್ತುದು ದೀತೆ. ಒಂಜಿ ಸ್ಟ್ಯಾಂಡ್ ಉಂಡು, ಸ್ಟ್ಯಾಂಡ್ ಚೂರು ಪಂಡ ಸರಿ ಇಜ್ಜಿ, ಒಂಚೂರು ಓಕೆ ಯಾನ ಪೊಸ ಸ್ಟ್ಯಾಂಡ್ ದೆತೊನೊಡು. ಪಂಡ ಎಕಡ್ದಿಂಚಿ ಯಾನ್ ಏತ್ ಸಲಿ ದೀಂಡಲ ಬೂರೊಂದಿತ್ತುಂಡು, ಅಡ್ಡ ಬೂರೊಂದಿತ್ತುಂಡು. ಇತ್ತೆ ಎಂಚಾಂಡಲ ಮಲ್ತ್ ಉಂತುಂಡು, ಅವೇ ಒಂಜಿ ಮಲ್ಲ ಚಾಲೆಂಜ್ ಉಂತಿನನಿ. ಸೊ ಪಂಡ ಇತ್ತದ ಪಂಡ ಕ್ಯಾಮರಾ ಪಂಡ ಬ್ಯಾಕ್ ಕ್ಯಾಮರಾ ಉಂಡು, ಮಿರರ್ ಇಜ್ಜಿ, ದಾಲ ಇಜ್ಜಿ. ಪಂಡ ತೂವಂದೆ ಯಾನ್ ಮೇಕಪ್ ಮಲ್ಪುನು, ಅವು ಎಂಚ ಮಲ್ಪೆ ಪಂದ್ ಎಂಕ್ ಗೊತ್ತಿಜ್ಜಿ. ಪಂಡ ಒಟ್ರಾಸಿಲ ಬೊಕ್ಕ ಒಂಜಿ ಚಾಲೆಂಜ್ ಎಂಕ್. ಚಾಲೆಂಜ್ ಸುರು ಮಲ್ಪುನೆಡ್ ದುಂಬು ಈ ಚಾನಲ್ನ್ ಏರ್ ಮತ್ತೆ ಸಬ್ಸ್ಕ್ರೈಬ್ ಮಲ್ದಿಜರ ಬೇಗ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಬೊಕ್ಕ ಕಮೆಂಟ್ಸ್ ಮಲ್ಪುಲೆ. ಅಂಚನೆ ಕಮೆಂಟ್ ಒಟ್ಟಿಗೆ ನಿಕನ ನಿಕನ ಊರು ಕಮೆಂಟ್ ಮಲ್ಪುಲೆ. ದಾಯೆ ಪಂಡ ಇತ್ತೆ ಎಂಕ್ ಈ ವಿಡಿಯೋ ಓಡೆ ಮುಟ್ಟ ರೀಚ್ ಆತುಂಡು ಪಂದ್ ಎಂಕ್ ಗೊತ್ತಾವಡತೆ. ಪಂಡ ಎಕ್ಸಾಂಪಲ್ ಇತ್ತೆ ಎಂಕ್ ಸೌದಿ ಅರೇಬಿಯಾಡ್ ಪೂರ ಕಮೆಂಟ್ ಬರ್ಪುಂಡು, love from Saudi Arabia, love from Dubai. ಅಂಚ ಎಂಕ್ ಅವು ಈ ನಿಕನ ಊರು ಕಮೆಂಟ್ ಮಲ್ತುಂಡ ಈ ವಿಡಿಯೋ ಓಡೆ ಪೂರ ರೀಚ್ ಆವೊಂದುಂಡು ಪಂಡ ಎಂಕೊಂಜಿ ಗೊತ್ತಾಪುಂಡು. ಅಂಚ ಬೊಕ್ಕ ದಾದ ಪಂಡ ನೆಕ್ಸ್ಟ್ ಇಂಚನೆ ಕಮೆಂಟ್ ಮಲ್ಪುಲೆ. ಪಂಡ ಎಂಕ್ ಓ ಚಾಲೆಂಜ್ ಪೂರ ಮಲ್ಪೊಡು, ಬೊಕ್ಕ ಒಂಜಿ ಈಟಿಂಗ್ ಚಾಲೆಂಜ್ ಮಲ್ಪೆರೆ ಪಂತೆರ್. ತೂಕ ಯಾನ್ ಟ್ರೈ ಮಲ್ಪುವೆ ನೆಕ್ಸ್ಟ್ ಚಾಲೆಂಜ್ ಗ್ ಈಟಿಂಗ್ ಚಾಲೆಂಜ್ ಮಲ್ಪುನ. ಅಂಚಂಡ ಅಪಗಂಡ ಈ ಚಾಲೆಂಜ್ ನ್ ಯಾನ್ ಸುರು ಮಲ್ಪುವೆ. ತೆಲಿಕೆಲ ಬರ್ಪುಂಡು, ಗೊತ್ತಿಜ್ಜಿ ಎಂಚ ಎಂಚ ಆಪುಂಡು ಪಂದ್. ಪಂಡ ಮಸ್ತ್ ಮೇಕಪ್ ದಾಲ ಮಲ್ಪುಜಿ, ಚೂರು ಚೂರು ಮೇಕಪ್ ಮಲ್ಪುಲೆ. ಇನಿ ಇಲ್ಲಡ್ ಇತ್ತಿನ ಪ್ರಾಡಕ್ಟ್ ಚಾಲೆಂಜ್ ಮೇಕಪ್ ಮಲ್ಪುವೆ. ತೂಕ ಇತ್ತೆ ಎಂಚ ಉಲ್ಲೆ ಫೈನಲ್ ಲುಕ್ ಎಂಚ ಆಪುಂಡು ಅಂದ್ ತೂಕ. ಓಕೆ ಸೊ ಹೇರ್ ಬ್ಯಾಂಡ್ ಪಾಡ್ಗ ಬೊಂಡ ಕುಜಲ್ ಪೂರ ಅಡ್ಡ ಬೂರುಂಡತೆ ಐಕ್. ಬೊಕ್ಕ ಟಿಶ್ಯೂ ದಾಯೆ ಪಂಡ ಇತ್ತೆ ಫುಲ್ ಮೋನೆಡ್ ಮಾತ ಧೂಳು ಪೂರ ಇತ್ತುಂಡ ಐಕ್. ಫುಲ್ ಧೂಳುಂಡು. ಅಂಡ್ ಚೂರು ಡ್ರೈ ಆವಡ್ ದಾಯೆ ಪಂಡ ಅವು ವೆಟ್ ಟಿಶ್ಯೂ ಚೂರು ಪಂಡ ದಾಲ ಧೂಳು ಇತ್ತ್ಂಡ ಫೇಸ್ ಡ್ ಪಂಡ ಪೋಪುಂಡು. ಸೊ ನೆಕ್ಸ್ಟ್ ಯಾನ್ ಕ್ರೀಮ್ ಯೂಸ್ ಮಲ್ಪುವೆ. ಎಂಕ್ ಮೇಕಪ್ ಮಲ್ಪೆರೆ ಗೊತ್ತಿಜ್ಜಿ ಸಮಗಟ್ಟ್. ಪ್ರೊಫೆಷನಲ್ ಮೇಕಪ್ ಆರ್ಟಿಸ್ಟ್ ಅತ್ತೆ, ಪೊಕ್ಕಡೆ ಪಿದಾಡೊಂದು ಒಟ್ರಾಸಿ ಪಿದಾಡೊಂದು ಪೋಪುನ. ದಾಲ ಒಟ್ರಾಸಿ ಪಿದಾಡ್ಂಡ ತೆಲಿಪೊಡ್ಚಿ. ನೆಕ್ಸ್ಟ್ ಐಬ್ರೋ ಯೂಸ್ ಮಲ್ತೊಂದುಲ್ಲೆ. ಯಾನ್ ಐಬ್ರೋ ಏಪಲ ಯೂಸ್ ಮಲ್ಪುಜಿ ಆಂಡ ಇನಿ ಒಂಜಿ ಯೂಸ್ ಮಲ್ತೊಂದುಲ್ಲೆ. ಪೋಡಿಗೆಲ ಆಪುಂಡು ಮಾರ್ರೆ, ಇಂಚ ಆಪುಂಡುಂದು ಗೊತ್ತಿಜ್ಜಿ. ಸರಿ ಯಾವ ಪಾತ್ರ ಎನ್ನುವೆ. ನೆಕ್ಸ್ಟ್ ಐಲೈನರ್. ಯೂಸ್ ಮಲ್ದೆ ಈ ಕಣ್ಣುಗಳ ಪಾಡ್ಗ. ಶೋಕಂಡೆ ಇಂಚ ತೋಜೊಂದುಲ್ಲೆ ಶೋಕ್ ತೋಜೊಂದುಲ್ಲೆತೆ ಒಂಜಿ ಮಲ್ಲ ಚಾಲೆಂಜ್ ಇಂಚ ಯಾನ್ ಪಿದೈ ಮೀನಿ ಪೋಂಡ ಪೂರ ಬಲಿಪುವೆರ್ ಎಂಕ್ ಇಂಚಾತನ್ ಪಂದ್ ಗೊತ್ತಿಜ್ಜಿ ಲಾಸ್ಟ್ ಈತೆ ಯಾನೆ ಎನ್ನ ಮೋನೆ ತೂದು ಯಾನೇ ಪೋಡಿಜಿಂಡ ಯಾವು. ನೆಕ್ಸ್ಟ್ ಕಣ್ಣುಗ್ ಕಾಡಿಗೆ ತೂ ಪೋಡಿಗೆಲ ಆಪುಂಡು ಮಾರ್ರೆ ಕಣ್ಣು ದುಲಾಯಿ ಮಿನಿ ಪೋಂಡ. ತೋಜುನಿಜ್ಜಿ ಮಾರ್ರೆ. ಪಾಡಿಯೆ ನೆಕ್ಸ್ಟ್ ಸ್ಟಿಕ್ಕರ್ ದೀಪುಜಿ ಸ್ಟಿಕ್ಕರ್ ದೀಕ ಸ್ಟಿಕ್ಕರ್ ಒಂಜಾಂಡಲ ಕರೆಕ್ಟ್ ದಿಯೋಡು ಪಂದುಲ್ಲೆ ತೂಕ ಅವು ಒಡೆ ಒಡೆ ಪೋಪುಂಡು ಪಂದ್ ಕಣ್ಣು ದಾಲ ತೋಜೊಂದಿಜ್ಜಿ ಮಾರ್ರೆ ಐಲೈನರ್ ಮೀನ್ ಕಣ್ಣು ದುಲಾಯಿ ಪೋತುಂಡ. ಓ ಈತ್ ಪೂರ ಆದ್ ಪೌಡ್ರ್ ಪಾಡಿನ ನೆನ್ಪೆಜ್ಜಿ ಮಾರ್ರೆ ಮರ್ತೆ ಪೋಂಡು ಲಾಸ್ಟ್ ಗ್ ತುಕ ಪಾಡ್ರೆ ಆಪುಂಡ ಪಾಡ್ವೆ ಲಿಪ್ಸ್ಟಿಕ್ ಪಾಡ್ವೆ ಲಿಪ್ಸ್ಟಿಕ್ ತೆಲಿಕೆ ಬರ್ಪುಂಡು. ಪೌಡ್ರ್ ದಾದ ಮಲ್ಪುನು ತೂಕ ಪಾಡ್ರೆ ಆಪುನ ತೂಕ ಸಾರಿ ಅವು ಮರತ್ಂಡ್ ಪಾಡ್ಜತೆ ಯಾನ್ ಪೌಡ್ರ್ ಪಾಡಿಯೆನ ಇಜ್ಜತ ಪಾಡ್ದಿಜ ತೂಕ ಪಾಡಿನ ಮಲ್ಲೆದಿ ಪಿರ ಪಾಡ್ದ ಸತ್ಯ ಇತ್ತೆ ಪೇಪರ್ ಸಲಕ ಆಪುನ ಇತ್ತೆ ಪಿದಯಿ ಪೋಂಡ ಪನ್ಪೆರ್ ಮಾತೆರ್ಲ ಮಾರ್ನೆ ಮಿನಿ ಅತ್ತ್ ಇಂದ್. ಅಲ ಇಷ್ಟಿಕ್ಲ ಸ್ಪ್ರೆಡ್ ಆಂಡ್. ಏರ್ಲ ಪೌಡ್ರ್ ಫಸ್ಟ್ ಪಾಡುನು ಯಾನ್ ಲಾಸ್ಟ್ ಪಾಡ್ಯೆನ. ಸೊ ಆಂಡ್ ಪೂರ ಪಾಡಿಯೆ ಪೌಡ್ರ್ ಲಿಪ್ಸ್ಟಿಕ್ ಐಲೈನರ್ ಮಾತ ಪಂಡ ಪೌಡ್ರ್ ಚೂರು ಲಾಸ್ಟ್ ಗ್ ಪಾಡಿಯೆ ನಿಕುಲು ಬೇಜಾರ್ ಮಲ್ಪೊಡ್ಚಿ ಇತ್ತೆ ನಿಕುಲು ತೆಲ್ತೊಂದುಲ್ಲರ್ ದಾದ ಎಂಕ್ ಗೊತ್ತಿಜ್ಜಿ ಇತ್ತೆ ಎನ್ನ ಮೋನೆ ತೂ ಎಂಚ ಆತ್ಂಡ್ ಪಂದ್ ಎಂಕೆ ಗೊತ್ತಿಜ್ಜಿ ದಾಯೆ ಪಂಡ ಕನ್ನಡಿ ಇಜ್ಜಿ ದಾಲ ಇಜ್ಜಿ ಇಂದೆನ್ ಫಸ್ಟ್ ಟೈಮ್ ಚಾಲೆಂಜ್ ಮಲ್ಪುನು ಸೊ ನಿಕುಲ ಇಲ್ಲ ಟ್ರೈ ಮಲ್ಪುಲೆ ಅವೆ ಆಂಡ ನಿಕುಲು ಟ್ರೈ ಮಲ್ತ್ಂಡ ಪಿದಯಿ ಒಂಜಿ ಪೋಡ್ಚಿ ಒಂಜಿ ನಿಕ್ಲೆಗ್ ಮಾರ್ನೆಮಿ ಬತ್ತ್ಂಡ್ ಪಂದ್ ಪನ್ವೆರ್ ಇಜ್ಜಿಂಡ ಜೋಕುಲು ಪೂರ ಬತ್ತುಂಡು ಪನ್ವೆರ್ ಕುಲೆ ಬತ್ತ್ಂಡ್ ಪಂದ್ ಪೋಡ್ವೆರ್ ಇತ್ತೆ ಯಾನ್ ಅಂಚನೆ ತೋಜುವೆನಾ ಅಂದ್ ಇತ್ತೆ ಪಿದಯಿ ಪೋಂಡ ಮಿನಿ ಎನ್ನ ನಾಯಿಲ ಎನ್ನ ಗುರ್ತ ತಿಕ್ಕನ ಅಂದ್ ಕಲ್ಕುನ ಅಂದ್ ಸೊ ಇತ್ತೆ ಎನ್ನ ಚಾಲೆಂಜ್ ಕಂಪ್ಲೀಟ್ ಮಲ್ತೆ ಯಾನ್ ತೂಕ ಇತ್ತೆ ಎಂಚ ಆಂಡ್ ಪಂದ್ ಎಂಕ್ ಗೊತ್ತಿಜ್ಜಿ ನಿಕುಲೆ ಪನೊಡು ಇತ್ತೆ ಎಂಚ ತೋಜೊಂದುಲ್ಲೆ ಓಕೆನಾ ಗೊತ್ತಿಜ್ಜಿ ಇತ್ತೆ ಯಾನ್ ಎನ್ನ ಫೇಸ್ ಡ್ ಯಾನ್ ತೂವೊಡು ಇತ್ತೆ ತೂಕ ಇಂಚ ತೂಯೆ ಎನ್ನ ಫೇಸ್ ನ್ ಯಾನೆ ತೂಯೆ ಮಿರರ್ ಡ್ ಪೋದು ಶೀ ಇಜ್ಜಿಂಡಲ ಮಾರ್ನೆಮಿದ ವೇಷದ ಲೆಗನೆ ಆತ್ಂಡ್ ಇದು ಪೌಡ್ರ್ ಮೂಲೆ ಒರಿದ್ಂಡ್ ಬೊಕ ಲಿಪ್ಸ್ಟಿಕ್ ಸ್ಪ್ರೆಡ್ ಆತ್ಂಡ್. ಸೊ ನಿಕ್ಲೆಗ್ ಈ ಚಾಲೆಂಜ್ ಮಿನಿ ಇಷ್ಟ ಆಂಡ ತಿರ್ತ್ ಕಮೆಂಟ್ ಮಲ್ಪುಲೆ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಅಂಚನೆ ತಿರ್ತ್ ಬೆಲ್ ಬಟನ್ ಕ್ಲಿಕ್ ಮಲ್ಪುಲೆ ಎನ್ನ ನೆಕ್ಸ್ಟ್ ಬರ್ಪಿನ ವೀಡಿಯೋಸ್ ನಿಕ್ಲೆ ನೋಟಿಫಿಕೇಶನ್ ಬರ್ಪುಂಡು ಕೆಲವುರುಲ ಮೆನ್ಷನ್ ಮಲ್ಪುಲೆ. ನನ ಈ ವ್ಲಾಗ್ ಇಡೆಗ್ ಮುಗಿತೊಂದುಲ್ಲೆ ನನ ನೆಕ್ಸ್ಟ್ ದ ವ್ಲಾಗ್ ಬರ್ಪೆ ಅವು ಚಾಲೆಂಜಿಂಗ್ ವ್ಲಾಗ್ ಆದಿಪ್ಪು ಅತ್ತ್ ಬೇತೆ ಓಲ ವ್ಲಾಗ್ ಆದಿಪ್ಪು ನಿಕ್ಲೆಗ್ ಸಜೆಸ್ಟ್ ಮಲ್ಪೊಲಿ ಎಂಕ್ ಪಂಡ ನೆಕ್ಸ್ಟ್ ಓ ವ್ಲಾಗ್ ಮಲ್ಪೊಡು ಅಂಚ ನೆಕ್ಸ್ಟ್ ಒಂಜಿ ಈಟಿಂಗ್ ವ್ಲಾಗ್ ಮಲ್ಪೆ ಈಟಿಂಗ್ ಚಾಲೆಂಜ್ ಮಲ್ಪೆರೆ ಪಂತೆರ್. ಸೊ ಅವೆನ್ ತುಕ ಟ್ರೈ ಮಲ್ಪುಗ ಈಟಿಂಗ್ ಚಾಲೆಂಜ್ ಲ ತುಕ ಅಂಚಾಂಡ ಈ ವ್ಲಾಗ್ ನ್ ಎಂಡ್ ಮಲ್ತೊಂದುಲ್ಲೆ. ಬಾಯ್, ಲವ್ you all.